ಹಾಯ್ ಹಲೋ ನಮಸ್ತೆ ಮಾತಿರೆಗಿಲ್ಲ ಯಾನೇ ನಿಕಲ್ನೊಟ್ಟಿಗೆ ಎಗ್ ಬುರ್ಜಿದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ನಿಕುಲು ಎನ್ನದು ಬರೊಂದು ದಾದ ಎಗ್ ಬುರ್ಜಿದ ರೆಸಿಪಿ ಪನ್ನಿನಿ ಸ್ಪೆಷಲ್ ಎಗ್ ಬುರ್ಜಿದ ರೆಸಿಪಿ ಶೇರ್ ಮಲ್ಪೆ ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸಸ್ ಟೇಸ್ಟಿ ಟ್ರೀಟ್ಸ್. ಫಸ್ಟಿಗೆ ನಮ್ಮ ಮುಲ್ಪ ಒಂಜಿ ಮೂಜಿ ಚಮಚದಾತ್ ಎಣ್ಣೆ ಪಾಡೋಡು. ಎಣ್ಣೆ ಚೂರು ಬೆಚ್ಚಾಯಿನಿರ್ಬೇಕು, ಈಗ ಮಂಜಲ್ ಪಾರ್ದು ಮೂಜಿ ತೆತ್ತಿ ಪಾರ್ದು ಎಗ್ ಸ್ಕ್ರಾಂಬಲ್ಡ್ ರೆಡಿ ಮಲ್ಪೋಡು. ನಿಕಲೆಗ್ ಎಗ್ ಜಾಸ್ತಿ ಪೋಡಿತ್ತಂಡ ಜಾಸ್ತಿ ಪಾಡೋಳು, ಯಾನ್ ಮುಲ್ಪ ಮೂಜಿ ಪಾಡಿಯೆ ಅವಿಡ್ದು ಬೊಕ್ಕ ನಮಾವೇನು ಒಂಜಿ ಸಪ್ರೇಟ್ ಪ್ಲೇಟಿಗೆ ಪಾರ್ದು ಟ್ರಾನ್ಸ್ಫರ್ ಮಲ್ತದೆ ಗೆತಂಡೆ. ಇತ್ಯಾನ್ ಕೂಡ ಅವೇ ಬಾಜನ ಸುಮಾರು ಮೂಜಿ ಚಮಚದಾತಿ ಎಣ್ಣೆ ಪಾಡಿ ಎಣ್ಣೆ ಬೆಚ್ಚ ಆಯ್ನಿರ್ದು ಬೊಕ್ಕ ಒಂಜಿ ಚೂರು ಜೀರಿಗೆ ಬೊಕ್ಕ ಒಂಜಿ ನೀರುಳ್ಳಿನ ಎಲ್ಲಿಯ ಕಟ್ ಮಲ್ತದೆ ಅವೇನು ಒಂತೆ ಫ್ರೈ ಮಲ್ಪೋಡು. ಒಂಚೂರು ಅವು ಕಲರ್ ಚೇಂಜ್ ಆಡು ಒಂಚೂರು ಫ್ರೈ ಮಲ್ಪೋಡು. ಅಂಚ ಒಂಚೂರು ಫ್ರೈ ಆಯ್ನಿರ್ದು ಬೊಕ್ಕ ಖಾರಕ್ಕೆ ತಕ್ಕ ಕಾಯಿ ಮೆಣಸಿ ಪಾಡಿ ಯಾನ್ ಮುಲ್ಪ ರಡ್ಡು ಪಾಡಿ ನಿಕಲ್ನ ಅಡ್ಜಸ್ಟ್ ಪಾಡ್ಲಿ ಬೊಕ್ಕ ಒಂಜಿ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿ ಒಂದೇನು ಪಾರ್ದು ಒಂಚೂರು ಫ್ರೈ ಮಲ್ಪೋಡು. ಒಂದೆತ್ತ ಪಜ್ಜಿ ಸ್ಮೆಲ್ ದಾತುಂಡು ತುಲೆ ಒಂತೆ ಪೋಡು ಅದ ಮುಟ್ಟೆ ಮುಂದೇನು ಒಂಚೂರು ಫ್ರೈ ಮಲ್ತಿಗೆತ ನೋಡು. ಇತ್ತೆ ಯಾನ್ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡಿ ಉಪ್ಪು ಪಾರ್ದಲು ಒಂಚೂರು ಫ್ರೈ ಮಲ್ಪುಗ. ಇತ್ತೆ ಒಂದು ಫ್ರೈ ಆಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ರಡ್ಡು ಟೊಮೆಟೊದ ಪೇಸ್ಟ್ ರೆಡಿ ಮಲ್ತದು ಗೆತಂಡೆ ಅವೇನು ಪಾಡೊಂದುಲ್ಲೆ. ನಿಕಲೆ ಗ್ರೇವಿ ಜಾಸ್ತಿ ಒಂಚೂರು ಪೋಡಿತ್ತಂಡ ಜಾಸ್ತಿ ಪಾಡೋಲಿ ನಿಕಲು ಯಾನ್ ಮುಲ್ಪ ರಡ್ಡು ಪಾಡಿಯೆ ಒಂದೇನು ನಮ್ಮ ಒಂಚೂರು ಲಾಯ್ಕ ಕೊದಿಪಾವೋಡು ಪಂಡ ಒಂದೆತ್ತ ಪಜ್ಜಿ ಸ್ಮೆಲ್ ದಾದುಂಡು ತುಲೆ ಅವು ಪೋಡು. ಬೊಕ್ಕ ಮುಲ್ಪ ಒಂಚೂರು ಅರ್ಧ ಚಮಚದಾತ್ ಚಿಲ್ಲಿ ಪೌಡರ್ ಪಾಡಿಯೆ, ಅರ್ಧ ಚಮಚದಾತ್ ಕೊತ್ತಂಬರಿ ಪೌಡರ್ ಪಾಡಿಯೆ, ಕಾಲು ಚಮಚದಾತ್ ಗರಂ ಮಸಾಲ ಪಾಡಿಯೆ ಪಾರ್ದು ಅಂತೆಲ್ಲ ಆಯ್ಕೆ ಮಲ್ತದು ಫ್ರೈ ಮಲ್ಪೋಡು. ಒಂದೊಂತೆ ಫ್ರೈ ಆವೋಡು ತೂವೊಂದು 20 ನಿಕುಲು ಒಂಚೂರು ಫ್ರೈ ಆಂಡಿತ್ತೆ ಅನ್ ಮುಲ್ಪ ಒಂಚೂರು ನೀರು ಪಾಡಿಯೆ ನೀರು ಪಾಡ್ನಿರ್ದು ಬೊಕ್ಕ ಒಂಚೂರು ಒಂದೇನು ಕೊದಿಯ ರೆದಿಯೆ ಐರ್ದು ಬೊಕ್ಕ ಯಾನ್ ಮುಲ್ಪ ಎಗ್ ನಮ್ಮ ರೆಡಿ ಮಲ್ತದಿ ದುಪ್ಪತ್ತುಲೆ ಸ್ಕ್ರಾಂಬಲ್ಡ್ ಅವು ಎಗ್ಗನ್ನು ಪಾಡಿಯೆ ಪಾರ್ದು ಒಂಚೂರು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪೋಡು. ಮಾತ ಮಸಾಲ ಒಂಜೇ ಕಡೆಗೆ ಆಪುಂಡತೆ ಈಗ ಪೂರ ಮಸಾಲ ಎಡ್ಡೆಡ್ ತಾಗದು ಬಂದು ಲಾಸ್ಟ್ಗೆ ಒಂಚೂರು ಬೇಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾರ್ದು ಗಾರ್ನಿಷ್ ಮಲ್ತೆ ಎಗ್ ಬುರ್ಜಿ ರೆಡಿ ಆಂಡ್ ನಿಕುಲ್ಲ ಟ್ರೈ ಮಲ್ತದೆ ಎಂಚಾತನ್ ಪನ್ನೆ ಇಂಕ ಕಮೆಂಟ್ಸ್ ಪನ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಟಾಟಾ ಬಾಯ್ ಬಾಯ್.